ತುಲೆ ಕಂಪ್ಲೀಟ್ ಆದ ಲೈಟ್ ಆಫ್ ಆತಂಡು ಆಂಡ ಒಂಜಿ ಬಲ್ಪ್ ಮಾತ್ರ ನಮಕ್ ತೋಜೊಂದುಂಡು. ತುಳುನಾಡದ ಇತಿಹಾಸ, ತುಳುನಾಡದ ಸಂಪ್ರದಾಯ ಒಂದು ಮಾತ ದಾದ ಉಂಡು. ಅವು ಸ್ಟಾರ್ಟ್ ಆಯ್ಲಿ ಒಂದೇ ಬಲ್ಪ್ ಹೊಡ್ದು ನಮ ಈ ಬಲ್ಪು ಇನಿ ಮಲ್ಲ ಬಲ್ಪು ಅದು ಈ ವೇದಿಕೆ ಆದ ಸೃಷ್ಟಿ ಆತಿರಿ ಅಂಚಾದ ನಮ್ಮ ಪೆರ್ಮೆದ ಕಲೆ ಪಿಲಿಯೇಸನೆ ಪತಂದು ವೇದಿಕೆ ಮಿತ್ತು ಬರ್ಪುನಂಚಿನ ತಂಡ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂಪ್ ಜೋರಾಯಿನ ತಾಟಿ ಬರ್ಡ್ ಪುತ್ತೂರ್ದ ತಂಡಕ್ಕೆ ನಿಖಲ ತಾಟಿ ನಿಖಲ ಬೊಬ್ಬೆ ನಿಖಲ ಶಿಳ್ಳೆ ತೆಡಿಲ್ ಮಿಂಚಿಡ್ಲ ಜೋರಾದ ಕೇರಡು ಜೋರಾದ ಚಪ್ಪಾಳೆ ಬರಲಿ. ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂಪ್ ಬರೊಂದುಂಡು ಪತ್ತೋರುಡ ಪುದರ್ ಪಡೆಯರ ಪುತ್ತೂರ್ದ ಟೀಮ್ ಮುರಳಿ ಬ್ರದರ್ಸ್ ಟೈಗರ್ ಶ್ರಾಪ್ ಟೀಮ್ ಒಂದು ಜೋರಾಯಿನ ಚಪ್ಪಾಳೆ ತಾಟೆ ವಿಸಲ್ ಬೊಬ್ಬದೊಟ್ಟಿಗೆ ಮುರಳಿ ಬ್ರದರ್ಸ್ ಪ್ಲೀಸ್. ಬರುವಾಗ್ಲೇ ಒಂದು ಕಿಚ್ಚಿದೆ, ಬರುವಾಗ್ಲೇ ಒಂದು ಜೋಶ್ ಇದೆ, ಬರುವಾಗ್ಲೇ ಒಂದು ವಿಸಿಲ್ ಇದೆ. ಟೀಮ್ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರಾಪ್ ಅನ್ನು ವೆಲ್ಕಮ್ ಮಾಡ್ತಾ ಇದ್ದೇವೆ.
ಮುರಳಿ ಬ್ರದರ್ಸ್ ಟೈಗರ್ ತಂಡಕ್ಕೆ 1 ನಿಮಿಷದ ಕಾಲಾವಕಾಶ ಉಂಟು. ಅವಾಯಿನ ಕೂಡ್ಲೆ ಕೊಡಂಜಿ ಬಜಾರ್ ಬತ್ತಿನ ಕೂಡ್ಲೆ ನಮ್ಮ ಪುತ್ತೂರದ ಪಿಲಿ ಅಂಚನೆ ಕಪ್ಪು ಪಿಲಿ ಈ ಒಂಜಿ ನಮ್ಮ ಪರ್ಫಾರ್ಮೆನ್ಸ್ ರೆಡಿ ಆದಿಪಡು ಬಂದು ವಿನಂತಿನ ಮಲ್ದೊಂದಲ್ಲ. 1 ನಿಮಿಷದ ಕಾಲಾವಕಾಶ ಹಿಡಿದ ಬುಕ್ಕ ನಮ್ಮ ತಯಾರಾದಿಪಡು ಅಂಚನೆ ನಡುಟು ಒಂಜಿ ಪ್ರಕಟಣೆ. ಮಹಮ್ಮದ್ ಅಯಾನ್ ಬನ್ಪರಂಚಿನ ಒಂಜಿ ಬಾಲೆ ಮಿಸ್ಸಿಂಗ್ ಆತೆ. ದಯಮಾಲ್ತದ ಮಹಮ್ಮದ್ ಅಯಾನ್ ಬನ್ಪರಂಚಿನ ಬಾಲೆ ಓಲಿತ್ತಲ್ಲ, ದಯಮಾಲ್ತ ವೇದಿಕೆ ಬರಡು. ಮಹಮ್ಮದ್ ಅಯಾನ್ ಪರ್ಲಡ್ಕ ಎಲ್ಲಿದ್ರು ಕೂಡ ವೇದಿಕೆಗೆ ಬರಬೇಕು. ಮಿಸ್ಸಿಂಗ್ ಆಗಿದ್ದಾರೆ, ದಯವಿಟ್ಟು ಅವರ ಮನೆಯವರು ಕಾಯ್ತಾ ಇದ್ದಾರೆ. ದಯವಿಟ್ಟು ಎಲ್ಲಿದ್ರು ಕೂಡ ವೇದಿಕೆಗೆ ಬರಬೇಕು ಎಂದು ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಸೊ 20 ನಿಮಿಷ 20 ನಿಮಿಷದ ಪರ್ಫಾರ್ಮೆನ್ಸ್ ನಮ್ಮ ತೋಯ ಮುರಳಿ ಬ್ರದರ್ಸ್ ಟೈಗರ್ ಟಾಪ್ ಟೀಮ್ ಹಿಡಿದು ಅಂಚನೆ 21 ನಿಮಿಷ ಹಿಡಿದು ಪುತ್ತೂರದ ಪಿಲಿ ಅಂಚನೆ ಕಪ್ಪು ಪಿಲಿ ಪನ್ಪರಂಚಿನ ಪರ್ಫಾರ್ಮೆನ್ಸ್ ಸ್ಟಾರ್ಟ್ ಆವೊಂದುಂಡು. ದಯಮಾಲ್ತದ ನಮ್ಮ ತಯಾರ ಹೊಂದಿಪಡು. 4 3 2 1 ಗೋ. ಥ್ಯಾಂಕ್ ಯು. ಜೋರಾಯಿನ ತಾಟದೊಟ್ಟಿಗೆ ನಮ್ಮ ಇದ್ದ ಧನ್ಯವಾದ ಸಲ್ಲಿಕೆ ಮಲ್ಪಡ ನೆಂಚಿನ ಟೀಮ್ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂಪ್ ಟೀಮ್ಗೆ ಧನ್ಯವಾದ ಸಲ್ಲಿಕೆ ಮಲ್ತೊಂದಲ್ಲ. ಪುತ್ತೂರದ ಪಿಲಿಗೊಬ್ಬು ಸೀಸನ್ ರಡ್ಡೆತ 4ನೇ ಟೀಮದ ಪರ್ಫಾರ್ಮೆನ್ಸ್ ನಮ್ಮ ಮಾತಿರ್ಲ ಒಟ್ಟಾದ ತೂವೊಂದಿಪ್ಪರಂಚಿನ ಟೈಮ್ಡು ಬಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಮುರಳಿ ಬ್ರದರ್ಸ್ ದ ಒಂಜಿ ಟೀಮ್ ದ ಪರ್ಫಾರ್ಮೆನ್ಸ್ ತೂದು ಆ ವರುಣ ದೇವಿರ್ಲ ಒಂಚೂರು ರೆಸ್ಟ್ ಗೆ ತೆಲ್ಲಕ ಉಂಡು. ಈ ಸಂದರ್ಭದ ಮಸ್ತ್ ಜನ ಗೆಸ್ಟ್ ನಮ್ಮನ್ನು ಸೇರೊಂದೇನೆ ಮಾತರಿಗಳ ಸ್ವಾಗತ.